Final ಇನಿ ಸಂಡೆ ಎಂಕ್ಲೆ ಇಸ್ಕಾನ್ ಟೆಂಪಲ್ ಪೋವೊಂದುಲ್ಲ. ಇಕ್ಲೆಡ ಪನೊಂದಿತ್ತೈತೆ ಅನು ಕುಡ್ಲ ಇಸ್ಕಾನ್ ಟೆಂಪಲ್ ಪೋಡು ಪೋಡು ಪೋಡುಂದು. ಫೈನಲಿ ಇನಿ ದಿನ ತಿಕ್ಕಂಡು ಪಾಯರ ಎಂಕ್ಲೆಗ್ ಅಂಚ ಇಸ್ಕಾನ್ ಟೆಂಪಲ್ ಪೋವೊಂದುಲ್ಲ ಮಲ್ಲೊಟ್ಟುಗು. ಮೇರ್ ಬರ್ಪುಜೆರ್, ತೋಟಡ್ ಮಸ್ತ್ ಬೇಲೆ ಉಂಡು. ಅಂಚ ರಾಜೇಶನ್ನೇ ಬರ್ಪೆರ್ ಗಾಡಿಡ್ ನಮ್ಮ ಆರು ಲೆತ್ತೊಂದು ಪೋಪೆರಿಗೆ. ಬೇರೆ ಬರಿಯರ ಅಪ್ಪುಜಿ, ತೋಟಡ್ ಮಸ್ತ್ ಬೇಲೆ ಉಂಡು. ಬಟ್ ಇತ್ತೆ ಪಿಂಕ್ಯುಲಲ್ಲ ತಾ ಆಲ್ನೊಟ್ಟು ಬರ ಪೋದು ಬರ್ಕಂದು ಅಂಚ ಕೃಷ್ಣನ್ ತೂವರೆ ಮಸ್ತ್ ಎಕ್ಸೈಟ್ಮೆಂಟ್ ಇಡುಲ್ಲ ISKCON temple Kudla. So ನಿಕ್ಲೆಗ್ಲ vlog ಮಲ್ಪರೆ ಬುಡಿಯರಂಡ ಕೃಷ್ಣನ್ ತೋಜವೆ, ಓಕೆನಾ? ಓಕೆ ಸರಿ, ಇತ್ತೆ ಪೋಯಿ. ಎಂಕಂಡ ಮಸ್ತ್ ಖುಷಿ ಆಪುಂಡು ಪೋರ ಕೃಷ್ಣನ್ ತೂತುಜಿಂದು. ಸೊ ಪೋಯಿ ಬಲೆ. ಏಪಡ್ದಿಂಚಿ ಯಾನ್ ಮಸ್ತ್ ಪೋಡು ಪೋಡೊಂದು ಬಾರಿ ಆಸೆ ಇತ್ತೆ. ಸೊ ಮಸ್ತ್ ಏಪ ಓರಾನ್ ಇಸ್ಕಾನ್ ಟೆಂಪಲ್ ಮುಟ್ಟುದಿಜಿಂದು ಫೀಲ್ ಆವೊಂದಿತ್ತುಂಡು. ಬಟ್ ಐತ ಮಿಡ್ಲಡ್ ಮಸ್ತ್ ಟ್ರಾಫಿಕ್ಲ ಇತ್ತುಂಡು, ಅಂಚದ ನಮ್ಮ ಪೋಪುನು ಲೇಟ್ ಆಂಡ್ ಒಂತೆ. ಸೊ ತುಲೆ ಫುಲ್ ಟ್ರಾಫಿಕ್ ಉಂಡು. ಅವಂಚನೆ ಕಲ್ಲಟ್ಕದಂಚಿ ಪೂರ ಪೋನಾಗ ಫುಲ್ ಟ್ರಾಫಿಕ್ ತಿಕ್ಕುಂಡು. ಅವಲ ಮಧ್ಯಾಹ್ನ ಪೋಯಿನತೆ, ಮಧ್ಯಾಹ್ನ ಒಂತೆ ರಶ್ ಇಪ್ಪುಂಡು. ಎಂಕ್ಲಿತ್ತ ನರಹರಿ ಪರ್ವತದಲ್ಪ ಉಲ್ಲ ಅವೆರಡು ನರಹರಿ ಪರ್ವತಗ್ಲ ನಾನು ಹೊರ ಪೋಯಿನಿ ಅಲ್ಲ ತೊಂಬೊಪ್ಪೆ ಅಪ್ಪ ಹೊರ ಪೋತೀನಿ ನಾನು ಹಿಡ್ದು ಬೊಕ್ಕ ಪೋತಿಜ್ಜಿ. ಸೊ ಇತ್ತೆ ಕೃಷ್ಣನ್ ತೂವರ ಅಂತ ಮಸ್ತ್ ಎಕ್ಸೈಟ್ಮೆಂಟ್ ಇಡುಲೆ. ಅವು ಪಂಡ್ರ ಅಪ್ಪುಜೇನ ಫೀಲಿಂಗ್ ಎಂಚ ಆವೊಂದುಂಡು. ಏಪೊರಾನ್ ಇಸ್ಕಾನ್ ಟೆಂಪಲ್ ಪೋತುಜಿ ಇಂದ ಆವೊಂದುಂಡು. ಪೋನಾಗ ಗಾಡಿಡ್ ಸಾಂಗ್ ದೀದಿತ್ತೆರ್, ಐಕ್ ನಮ್ಮ ಕೃಷ್ಣೆ ಲಾಯ್ಕ್ ತೂಲೆ ಆಯನ್ ತೂಲೆ ಎಂಚ ಮಲ್ತೊಂದುಲ್ಲೆ ಎಕ್ಸ್ಪ್ರೆಷನ್ ಕೊರೊಂದುಲ್ಲೆ. ಆಯಗ್ ಪದ್ಯ ಅರ್ಥ ಆಯಿಜಿನಲ ಮಲ್ಲೆಜ್ಜಿ ಎಕ್ಸ್ಪ್ರೆಷನ್ ಕೊರೊಂದುಲ್ಲೆ. ಆಯಗ್ ಆಟ ತೂಪುನು, ನೇಮ ತೂಪುನು, ಇಂಚ ಸಾಂಗ್ ಪೂರ ಪಂಡ ಮಸ್ತ್ ಇಷ್ಟ ಮನ್ಪುಂತುಲ್ಲೆ. ಎಕ್ಸ್ಪ್ರೆಷನ್ ತೂಲೆ ಆಯನ್ ಎಂಚ ಕೊರೊಂದುಲ್ಲೆ ಇಂದ್ ಅಂಚ ಮೆಲ್ಲ ವೀಡಿಯೋ ಮಲ್ತೇನೆ. ಎಕ್ಸ್ಪ್ರೆಷನ್ ಇಡು ಕಣ್ಣು ಮಾತ್ರ ಮುಚ್ಚೊಂದುಂಡು, ಕೈಟ್ಲ ದಾದನ ಮಲ್ತೊಂದುಲ್ಲೆ ತೂಲೆ ಓಲು. ಆಯಗ್ಲ ಪಿದಾಯಿ ಪೋಪುನ ಪಂಡ ಮಸ್ತ್ ಇಷ್ಟ, ಹನಿಗ್ಲ ಸೇಮ್ ಮಸ್ತ್ ಇಷ್ಟ. ಸೊ ಮಾತೆರ್ಲ ಸೇರೊಂದು ಪೋವೊಂದುಲ್ಲ ಎಂಕ್ಲು. ಆಯ್ನತ್ ಬೇಗ ದೇವಸ್ಥಾನಗ್ ಎತ್ತುವ. ಅಂಚನೆ ಅತ್ತಿಗೆನ ಜೋಕುಲು ಪ್ರಶ್ವಿನಿನ್ಲ ಪ್ರಶ್ವಿನಿನ ಮೆಗ್ದಿನ್ಲ ಬರ್ರಪ್ಪ ಅಂತ ಅಂಚ ಮಾತೆರ್ಲ ಸೇರ್ದು ಒಟ್ಟುಗು ಪೋಪುನು ನಮ. ರಡ್ಡ್ ಬತ್ತ ನಮ್ಮೊಟ್ಟುಗು. ಕೋಡೆ ನೈಟ್ ಏತ್ ಲೆತ್ತ ಇಲ್ಲಾಗ ಬಲೆ ಬಲೆ ಇಂದು ಬೈದಿನಿ. ಜ್ವರ ಕಮ್ಮಿ ಅಣ್ಣ ನಾನೇನೆ ಬಲ್ಡ ಪಾತಿರು ಜನ್ ಮುರಾಣಿ ಬೈದು ಜತ್ತ ಪಾತಿರು ನಿಜ್ ಬೇಡ ಅವ ಮುರಾಣಿ ಏತ್ಲೆ ಇದ್ದೆ ದೊಡ್ಡನ ಬರ್ತ್ಡೇಗೆ ಬಲ ಬಲ ಅಂದು ಡ್ಯಾನ್ಸ್ ಕ್ಯಾನ್ಸಲ್ ಅಂಡಿಗೆ ಎತ್ತ ಪ್ರಶ್ನೆ ಮೆಗ್ದಿ ಪ್ರಶ್ನೆ ನೆಡ್ಡ ಮಕ್ಕರ್ ಕೋಡದ ಆದ ತೆಲಿಪುನ ವಿಡಿಯೋ ಕೋಡೆದ ವಿಡಿಯೋ ಡಿಯಾ ಈ ಪಾತೆಲ್ ಮುರಾಣಿ ಯೋಗಿತಕ್ಕ ಹುಚ್ಚು ಸಾಂಗ್ ಅಪ್ಪು ಕೊಂಚ ಪಂಡಲ. ಕಾಲೇಜ್ ಮಾತ್ರ ತೂತಿರ್ಬೇಕು. ಪ್ರಶ್ವಿನಿ rice YouTube full rice. ಪ್ರಶ್ನೆ ಲಾಯ್ಕ್ ಪಾತೆರ್ವಲ್ ಎನ್ನೆಡ್ ಲಾಯ್ಕ್ ಕಾಲ ಮನ್ಪಲ್ ಅತ್ತದೆ ವ್ಲಾಗ್ ಎಟ್ಟೆ ಮನ್ಪಲ್. ನಾಳೆ ನಿಲ್ಲಲೆ ಲೆಪ್ಪುಡವು ನಾಳೆ ವ್ಲಾಗ್ ಮಲ್ಪಿರ. YouTube channel start ಮಾಡ್ಕೊಡ. Okay. YouTube ಪೋಲ ಎಣ್ಣೆ ಜಾಸ್ತಿ ಇಂಟ್ರೆಸ್ಟ್ ಅಲ್ಲೈಕ್ ಅಡಿತ ವಿಡಿಯೋ ಮಾಡ್ತಾನೆ ಅಡಿತೊಂದಿಲ್ಲ. ಅಂದದೆ ಪ್ರಜ್ಞಾ ಮಾತಿರ್ಲ ಕೃಷ್ಣನ್ ತೂವರ ಪೋಂದಿಲ್ಲ ಸತ್ಯಗ್. ಎತ್ತನಾಗ ಒಂಜಿ ಗಂಟೆ ಅಪ್ಪು ನಾನು. 12 ಅಂದಿತ್ತು ಆಲ್ರೆಡಿ. ಫುಲ್ ಎಂಕ್ಲೆಗ್ ಟ್ರಾಫಿಕ್ ತಿಕ್ಕಂಡು ಜನಂತೆ ಬೇಗ ಪೋತಿರಿ ಏತುದ್ದ. ಏತ್ ಕೊಡ್ತಾನೆ ಬೈದು? ಒಂಜಿ 15 ಮಿನಿಟ್ಸ್. ಕಾತಾರ. ಒಂಜಿ 15 ನಿಮಿಷ. ನೆರೊಂದು ನೆರೊಂದು ಕಾತಾರ. ಇಟ್ಟಿತ್ತ ನೀರೇಳಿತ್ತ. ರೀಚ್ ಆಯ ಟೆಂಪಲ್ಗ. ಅರೆ ರೀಚ್ ಆಯ ನಮ್ಮ ಆರತಿ ಆಯರೆ ಉಂಡು. ಕುಡ್ಲ ಡಿಪ್ಪುನ ಇಸ್ಕಾನ್ ಟೆಂಪಲ್ ಒಂಜಿ 20 ವರ್ಷ ಮುಟ್ಟ ಆವು. ಬಟ್ ಇತ್ತೆ ಎಲ್ಯ ಟೆಂಪಲ್ ಒಂಜಿ ಇಲ್ಲಡೆ ಕೃಷ್ಣನ ರಾಧಾಕೃಷ್ಣನ ವಿಗ್ರಹ ಅಂಚನೆ ಶ್ರೀಲ ಪ್ರಭುಪಾದ ಆರ್ನಲ ಒಂಜಿ ವಿಗ್ರಹ ಪೂರ ದೀದ್ ಪೂಜೆ ಮಲ್ಪುವೆರ್. ಇತ್ತೆ ಸುರತ್ಕಲ್ಡ್ ನೆಕ್ಸ್ಟ್ ಮಲ್ಲ ದೇವಸ್ಥಾನ ಕಟ್ಟೊಂದುಲ್ಲೆರ್ ISKCON temple. So ಅವು ಮಸ್ತ್ ಖುಷಿ ಎಂಕ್. ದಾದೆಕ್ ಪಂಡ ಇತ್ತೆ ಕಿನ್ಯ ದೇವಸ್ಥಾನ ಬೆಂಗಳೂರುಡು ಪೂರ ಎಂಚ ಉಂಡು ಅಂಚನೆ ಮಲ್ಲ ದೇವಸ್ಥಾನ ನಮ್ಮ ಸುರತ್ಕಲ್ದಲ್ಪ ಕಟ್ಟೊಂದುಲ್ಲೆರ್. ಎಂಕಂತ ಮಸ್ತ್ ಎಕ್ಸೈಟ್ಮೆಂಟ್ ಉಂಡು ಲೇಪ ದೇವಸ್ಥಾನ ಆಪುಂಡುಂದು. ಬಟ್ ಎಂಕ್ಲು ಇಡೆ ಬತ್ತುಂಡಲ ಕಿನ್ಯ ದೇವಸ್ಥಾನ ಅಂಡಲ ಏತ್ ಕೂಲ್ ಪಂಡ ಪ್ರಶಾಂತತೆ ಉಂಡು. ಅಡೆಗ್ ಬತ್ತಿನೊಂಥರ ಪಾಸಿಟಿವ್ ವೈಬ್ರೇಷನ್ ಐನ್ ಪನಿಯರ ಆಪುಜಿ ನಮಕ್, ಆತ್ ಖುಷಿ ಆಪುಂಡು. ಅಂಚನೆ ಮಧ್ಯಾಹ್ನ ಕೀರ್ತನೆ ಎಲ್ಲ ಇತ್ತುಂಡು, ಐತ ವ್ಲಾಗ್ ಮಲ್ತಿಜಾನು. ಕೀರ್ತನೆ ಮಲ್ಪುವೆರ್ ಪಂಡ ಹರೇ ಕೃಷ್ಣ ಮಹಾಮಂತ್ರ ಪದ್ಯ ಪನ್ಪೆರ್, ಭಜನೆ ಪನ್ಪೆರ್, ಸಾರಿ ಪದ್ಯ ಅತ್ತು ಭಜನೆ ಪನ್ಪೆರ್. ಐನ್ ಕೇಂದ್ರನೇ ಒಂಜಿ ಖುಷಿ, ಅಲ್ತ್ ಬರ್ರ ಮನಸ್ಸೇ ಆಪುಜಿ. ಒಂಜಿ full positive vibration ಬರ್ಪುಂಡು ಎಂಕ್ಲೆಗ್. ಅಂಚನೆ ಇನಿಡ್ದು ಬೊಕ್ಕ ಭಗವದ್ಗೀತೆ ತುಳು ಕ್ಲಾಸ್ ಕೂಡ ಸ್ಟಾರ್ಟ್ ಆತಂಡು. ಸೊ ಪ್ಲೀಸ್ ಮಾತೆರ್ಲ ಜಾಯ್ನ್ ಆಲೆ ಒಂಜಿ ಝೂಮ್ ಆ್ಯಪ್ ಇತ್ತಂಡ ಅಂಡ್ ಮಸ್ತ್ ಹೆಲ್ಪ್ಫುಲ್ ಆಪುಂಡು ನಮ್ಮ ಜೀವನಗ್ ಭಗವದ್ಗೀತೆ. ಖಂಡಿತ ಮಾತೆರ್ಲ ಸೇರ್ಲೆ ಯಾನ್ ಲಿಂಕ್ನ್ ತಿರ್ತ್ ಡಿಸ್ಕ್ರಿಪ್ಷನ್ ಬಾಕ್ಸ್ ಕೊರ್ದಿಪ್ಪೆ. ಅಂಚನೆ ಐತ ಬಗ್ಗೆ ಒಂಜಿ ಎಲ್ಯ ವೀಡಿಯೋಲುಂಡು ಐನ್ ಯಾನ್ ಲಾಸ್ಟ್ಗೆ ಪಾಡ್ದಿಪ್ಪೆ. ಪ್ಲೀಸ್ ಮಿಸ್ ಮಲ್ಪಂದೆ ಮಾತೆರ್ಲ ತೂಲೆ. ಆಯ್ನಾತ್ ಜನ ಏರಾಂಡ ಕುಡ್ಲ ಕೈತಲ್ ಇತ್ತಂಡ ನಂತೂರ್ದಲ್ಪ ಇಸ್ಕಾನ್ ಟೆಂಪಲ್ ಉಂಡು, ದಯಮಲ್ತ್ ಪೋದು ಒರ ನಿಕ್ಲು ವಿಸಿಟ್ ಮನ್ಪುಲೆ, ಅಪ್ಪಗ ನಿಕ್ಲೆಗ್ ಅಲ್ತ ಫೀಲ್ ಗೊತ್ತಾಪುಂಡು. ಇಸ್ಕಾನ್ ಟೆಂಪಲ್ಡ್ ಪ್ರಸಾದ ಫೇಮಸ್ ಆದಿಪ್ಪುಂಡು. ದಾದೆಕ್ ಪಂಡ ಅವ್ಲು ಭಗವಂತಗ್ ದೀದ್ ಬೊಕ್ಕ ನಮ ತಿನ್ಪುನು, ಐಕೋಸ್ಕರ ಮಸ್ತ್ ರುಚಿ ಆದಿಪ್ಪುಂಡು. ನಿಕ್ಲೆ ಎಂಚನೇ ಮನ್ಪುಲೆ ಅವು ಭಗವಂತಗ್ ದೀದ್ ನಮ ತಿನ್ಪುನ ಹಿಡ್ದವರ ಅವು ಎಂಚ ಮಲ್ತುಂಡಲ ಮಸ್ತ್ ರುಚಿ ಆದಿಪ್ಪುಂಡು. ಐಕ್ ನೀರುಳ್ಳಿ ಪಾಡುಜೆರ್, ಬೊಳ್ಳುಳ್ಳಿ ಪಾಡುಜೆರ್, ಆಂಡಲ ಏತ್ ರುಚಿ ಆದಿಪ್ಪುಂಡು ಪಂಡ ಐನೋರ ತಿಂದು ತೂವೊಡು, ಅಪಗ ನಮಕ್ ಕೃಷ್ಣನ ಮಹಿಮೆ ಗೊತ್ತಾಪುಂಡು. ದೇವಸ್ಥಾನ ಪಿದಾಡ್ಯಾ ಆ್ಯಕ್ಚುಲಿ ಏತ್ ಲಾಯ್ಕೊಂಡು ಪಣ ಒಂಥರ ಪಾಸಿಟಿವ್ ವೈಬ್ರೇಷನ್ ಅದ, ಪಾಸಿಟಿವ್ ವೈಬ್ರೇಷನ್ ಉಂಡು. ಖುಷಿ ಆಂಡ್ ಮಸ್ತ್. ಇಲ್ಲಂಜಿ ಫೆಬ್ರವರಿ 7 ಬೊಕ್ಕ ಕೂಡ ಭಗವದ್ಗೀತೆ ಕ್ಲಾಸ್ ಸ್ಟಾರ್ಟ್ ಆಪುಂಡು ತುಳುಟು. ಪ್ಲೀಸ್ ಮಾತೆರ್ಲ ಜಾಯ್ನ್ ಆಲೆ. ಓಕೆನಾ? ಲಿಂಕ್ ಅಂತಿತ್ತು ಪಾಡ್ದಿಪ್ಪೆ. ಇಜಿನ ಎರಗಣ ಭಗವದ್ಗೀತೆ ಕ್ಲಾಸ್ಗೆ ಸೇರ ಇಂಟ್ರೆಸ್ಟ್ ಇತ್ತನ ಪ್ಲೀಸ್ ಮೆಸ್ ಕಮೆಂಟ್ ಮನ್ಪುಲೆ, ಯಾನಿಗೆ ಲಿಂಕ್ ಕಡಪುಡುವೆ. ಓಕೆ, ಚಿತೆ ಪಿದಾಡುವ ವಾರ ಮನಸ್ಸ ಒಂದು ಜಾಂಡಲ ಕೋಡೆ ಮೂಲೆ ಒಳಾಡೊಂಜಿ ಕೈತಲ್ಲಿ ಇಲ್ಲಿ ಕೊಡಿತ್ತುಂಡು ಮೂಲೆ ಇತ್ತುದ್ವೆ ಮಸ್ತ್ ಖುಷಿ. ನನ್ನ ಸುರತ್ ಕಲ್ಡ್ ಮಲ್ಲ ದೇವಸ್ಥಾನ ಅಪ್ಪನ ಅಪ್ಪಗ ಪೋಯಿ ನಮ್ಮ ಮಾತಿರಲ್ಲೇ ಕಂಪು ಪ್ಯಾನ್ ಒಂದು ಕಿನ್ನೆ ಟೆಂಪಲ್ ಅಂಚ ಅದು ಏರೆಗ್ಲಾತು ಗೊತ್ತಾಪುಜಿ ಉಲಾಯ್ಡುಂಡು ಎಂಕ್ಲ ಇಲ್ಲ ಫಸ್ಟ್ ಗೊತ್ತಾಯ್ಜಿ. ಪ್ರಭುಜಿರ ಫೋನ್ ಮಲ್ತಿ ಕೇಂಡ ಪಂಡೇರು ಮಸ್ತ್ ಲಾಯ್ಕುಂಡು. ಖುಷಿ ಆಂಡ ಏ ಜೋಕ್ಲೆ ಖುಷಿ ಆಂಡ್ ಎಂಚ ಉಂಡು ಸೂಪರ್ ಸೂಪರ್ ಮೈಂಡ್ ಖಂಡಿತ. ಇತ್ತೆ ನೆಕ್ಸ್ಟ್ ರಡ್ಡು ಸಂಡೆ ಬರೋಡ್ಚೆ ಐದು ಬೊಕ್ಕದ ಸಂಡೆ ಬಲೆ ಅಂಚ ಬಾರಿ ಲಾಯ್ಕ್ ಒಂಥರ ಪಾಸಿಟಿವ್ ವೈಬ್ರೇಷನ್. ಯಾಕೆ ಮೂಲ ಬಾಡಿಗೆ ಇಲ್ಲು ನಾಡು ನಾ ತೂಪು ನಾನು ಮೂಲೆ ಗುಲ್ಲು ಲೆಕ್ಕ ಮಸ್ತ್ ಖುಷಿ ಆಪುಂಡು. ಮುಲ್ತ ಕೈತಲ್ ದಕ್ಲ ನಿಜವಾದ ಚಾನ್ಸ್ ಅತ ನಗ್ಲು ಬರ್ಪುನೆ ಇಜ್ಜೆರ ಅಂತ. ಓಕೆ, ನಮ್ಮ ಪಿದಾಡುವ ನನ್ನ ಮುಲ್ತು ನನ್ನ ಮಕ್ಕಳನ್ನ ದಾದ ಪೂರ ಪ್ಲಾನಿಂಗ್ ಉಂಡು ಗೊತ್ತುಜಿ ಜೋಕ್ಲಿನ. ಓಕೆ ಬಾಯ್. ನಮ್ಮ ಆಂಟಿಗೂ ದುಃಖ ಬರೊಂದುಂಡು, ಕೃಷ್ಣನ ಬುರ್ದು ಪೋರೆ ಮನಸ್ಸೇ ಇಜ್ಜಿ. ಆನಂದ ಆಂಟಿ ಪನ್ಲೆ ಪೋತತ್ತೆ ಎಕ್ಸ್ಪೀರಿಯನ್ಸ್ ಬಾಡಿಗೆ ಇಲ್ಲಿ ನಾಡೊಂದಿಲ್ಲ ಬರ್ದಾನೆ ಮನಸ್ಸು ಕೃಷ್ಣ ಮನಸ್ಸು ಮಾಡ್ತದಲ್ಲ ನಾವು ನಮ್ಮ ಜಿಲ್ಲೆ ದಿಕ್ಕು ನೆಕ್ಸ್ಟ್ ಫ್ಯೂಚರ್ ಅಣ್ಣಲ್ಲ ಬರೋ ಕೃಷ್ಣ ಹಾನಿ ಬರ್ತದೆ ಮುಲ್ಪ ಸೆಟ್ಲ್ ಆಂಡ ಮ್ಯಾಂಗ್ಳೂರುಡು ఒక ಆಂಟಿಗೆ ಬರೋ ಒಂದಿಪ್ಪು ಕೈತಲ ಹತ್ಕೊಂಡ ಡೈಲಿ ಬೈದು ಅಟ್ಲೀಸ್ಟ್ ಸಣ್ಣ ಸಣ್ಣ ಅಂಡೆಲ್ಲ ಬೈದು ದೂರ ದೂರ ಅಂಡ ತಾಕಿ ನನಗೆ ಪೋದಿತ್ತೆ ಕದ್ರಿ ಟೆಂಪಲ್ಗೆ ಬತ್ತ ಎಂಕ್ ಇಸ್ಕಾನ್ ಹಿಡ್ದು ಬರ್ರಿ ಮನಸ್ಸಿಜ್ಜಿ ಅವಳ ಕುಂದೋಲಿ. ದುಃಖ ಬರ್ತದೆ. ಆನಂದ ಆನಂದ ಭಾಷ್ಮ ಕೃಷ್ಣನ್ ತೂದು ಕೃಷ್ಣನ್ ಬಿಡ್ದು ಬನ್ನ ಬೇಜಾರಣ. Kadri ಟೆಂಪಲ್ಗೆ ಬತ್ತ ತುಲೆ ಕದ್ರಿ ದೇವಸ್ಥಾನ ಕೃಷ್ಣನ್ ತುಲೆ ಬೊಬ್ಬೆ ಪಾಡೊಂದಿಲ್ಲ ಖುಷಿ ಆಯ್ತು ಕೃಷ್ಣ ಅದು ಒಳ್ಳೆ ನಾನು ಕದ್ರಿ ಟೆಂಪಲ್ಗೆ ಬರಂದೆ ಮಸ್ತ್ ಟೈಮ್ ಅಂದ್ಕೊಂಡ ಹೊರಾನೆ ಬೈದೀನಿ ತೋಜೋಡು ಹರೇ ಕೃಷ್ಣ ಹರೇ ಕೃಷ್ಣ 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 ಹರೇ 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 ರಾಮ ಹರೇ ರಾಮ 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 ಬೊಳ್ಳಿದ ರಥ ಅಪ್ಪಗಪ್ಪಗ ದೇವಸ್ಥಾನಕ್ಕೆ ಬರೋ ಒಂದು ಪ್ಲೇತ್ ಕೂಲು ಉಂಟಾ ಅಪ್ಪಗಪ್ಪಗ ದೇವಸ್ಥಾನಕ್ಕೆ ಬರೋ ಒಂದು ಇಪ್ಪೊಡುಂದು ಎಂಕ್ಲು ತಿಂಗೊಲ್ಗ ರೋಪನಲ್ಲಿ ಧ್ಯಾನಂತು ಎಂಕ್ಲ ಇಲ್ಲದಾರ್ಪು ಒಂದು ಇಪ್ಪಿರು ಸೋಮವಾರ ಸೋಮವಾರ ನಮಕ್ ಮಾತ್ರ ಇಚ್ಚಿ ಫ್ರೆಶ್ ಆಪುಣಂತರ mind cool cool ಅಂತ ದೊಂಬುಂಡು ಕೃಷ್ಣ ಬೆಚ್ಚ ಪೂಜ ಕಾರು ನೆರಳು ಪೋಲೆ ಮಗೆ ಸೈಡ್ ಪೋಲೆ ನೆರಳು ತೀರ್ಥಕೆರೆ ಹರೇ ಕೃಷ್ಣ ಹರೇ ಕೃಷ್ಣ ಹರೇ ಕೃಷ್ಣ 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 ಹರೇ ಮಿತ್ತ ಒಟ್ಟು ಬರ್ತೋಡು ಅವ ಇಂಕು ಹರೇ ಕೃಷ್ಣ ಹರೇ ಕೃಷ್ಣ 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 ಆಹಾ ತಂಪು ತಂಪುಂಟು ಹರೇ ಹರೇ നല്ല ದೇವಸ್ಥಾನ ಮಂಜುನಾಥ ಆಲ್ಮೋಸ್ಟ್ ಮಾತೆರ್ಲ ತೂದಿಪ್ಪೇರು ಯಾನೇ ತೂತಿಜಿ ಇನ್ನು ದೇವರೆಂತ ವರ ಇಜ್ಜಿ ಬಾಕಿಲು ಆಡ್ದಿರಿ ಆಯ್ತಾ ಇಂಚೆ ತೋಜುಂಟಲ್ಲ ಹರೇ ಕೃಷ್ಣ ಹರೇ ಕೌಲುಗೆ ನೌಲು ನೀರು ಜಪ್ ಎಲ್ಲ ನೀರು ಬರೋನಿಲ್ಲ ಕಾಶಿ ಕಾಶಿ ಭಾಗೀರಥಿ ತೀರ್ಥ ಏನು ಪತೊಂಪೋದು ಒಂದು ಹಿಡಿದು ಮೈಪೊಡಿಗೆ ನೀರು ಪತೊಂಪೋದು ಕೃಷ್ಣ ಬಲ ಈ ಎದುರುಪು ಕೃಷ್ಣ ಏತು ಚೆಮ್ಮುಂಡುದುಲೆ ಅವು ರಂಗೋಲಿ ಬಿಡ್ಪದೀನಿ ಮುಲು ಶಿವನ ಲಿಂಗ ಉಂಡು ಲಿಂಗ ಕೊನೋದು ನೀರು ಪಾಡ್ರೆ ಸುತ್ತ ಬತ್ತದು ಲಿಂಗಾಗ ನೀರು ಪಾಡ್ದು ಬತ್ತೀನಿ ಹೌದಾ ಹನುಮಂತ ಬನ್ನಾಗ ಕುಳ್ಳುಗ ಇದು ಬರ್ತು ಒಂದುಲ್ಲ ಹನುಮಂತನಂತ ಓ ಮಲ್ಲ ಸ್ಟಾಚುದಿಲ್ಲ ಕೃಷ್ಣ ಅಂತಲ್ಲ ಕೃಷ್ಣಗ ಭಾರಿ ಖುಷಿ ಆಗ್ತದೆ ಆ ಮೆಲ್ಲ ಬಾಬೆ ಕೃಷ್ಣ ಮೆಲ್ಲ ಪೋಲೆ ಕೃಷ್ಣ ಹನುಮಂತನ ಮಲ್ಲ ಸ್ಟ್ಯಾಚು ಹರೇ ಕೃಷ್ಣ ಹರೇ ಕೃಷ್ಣ ಮಲ್ಲ ಅಶ್ವತ್ಥ ಮರ ಉಂಡು ಗಾಳಿ ಬರೋನುಂಡು ಸ್ಟ್ಯಾಚು ತೋಜು ಹನುಮಂತನ ಇದು ಮಲ್ಲ ಸ್ಟ್ಯಾಚು ಜಯ ಹನುಮಂತ ಕೇಸರಿ ರಘುಪತಿ ರಾಘ ರಾಜಾ ರಾಮ. ಒಂದು ಸುತ್ತು ಬಾ. ಹಾತ ವಜ್ರ ಧ್ವಜ ವಿರಾಜೆ ಜಾನೇ ಕೇಸರಿ ನಂದನ. ಕ್ಲುಂಚು ಪೋಯಿ ಎರಡು ಜನ. ಗಾಳಿ ಬರೋದು ಅಡೆ ಪುಡ್ಚಿ ದಾಲಿಜ್ಜಿ ಪೊಕ್ಕಡ ಅಲ್ಲುಡ್ಡು ಬಟ್ಟೆ ಕಲ್ಲುಡ್ಡು. ತೂದು ಬರ್ತತ. ಪೋಯ್ ಪೋಯ್, ಡ್ರೆಸ್ ಬಿಡು. ಉಂದು ದಾದ ದೀಪ ಉಂಡು ಲೈಟ್. ಆ ಬಿಡು, ಡ್ರೆಸ್ ಬಿಡ್ಲೆ, ಪೋಯ್. ಹಾ ಪೋಯ್ ಬಲ್ಲಿ. ಒಂಜಿ ರೌಂಡ್ ಹಾಕು ಬತ್ತ. ಕೃಷ್ಣ ಬುಲ್ತೀನಿ ಜನ ಉಲ್ಲೊಂತು ಪೊರ್ತು ಕುಲ್ದುವ ಬಾಜೆಲ ಆಪುಂಡು ಉಂಡು. ನನ್ನ ಬೀಚಿಗೆ ಪೋಡುಂದಿಲ್ಲ ಇತ್ತೆ, ದೊಂಬು ಮಾತ್ರ ಬೀಚಿಗೆ ಪೇರ ತಂತೆ ಪೊರ್ತು ಕುಲ್ಲುಗ ಅಂದು ಕುಲೋಂಡೆ. ಅಕಲ್ ಪಾರ್ಕ್ ಪೋಯಿ ಪನೊಂದಿಲ್ಲ, ಪಾರ್ಕ್ ದೊಂಬತ್ತಿತ್ತೆ ಮಧ್ಯಾಹ್ನ ದೊಂಬಿಪ್ಪುಂಡು. ಒಂಜಿಡೆ ಫುಲ್ ಖುಷಿ ಆವೊಂದುಂಡು, ರಿಲೀಫ್ ಆಪುಂಡು. ಏಪಲ ಇಲ್ಲಲ ಇಪ್ಪತ ಇಂಚ ಪಿದೈ ಬರ್ಪುನ ಮಸ್ತ್ ಕಡಿಮೆ. ಪಿಂಕ್ ಇತ್ತಿನ ಹಿಡ್ದು ಅವರ ಬತ್ತೆಜ್ಜಿ ನೋಲಿ ಒತ್ತಿಯ ಬರಿಯರೆ. ಮಸ್ತ್ ಖುಷಿ ಆವೊಂದುಂಡು ಎಂಕಂತು. ಹರೇರ್ ನಾಮ ಹರೇರ್ ನಾಮ ಹರೇರ್ ನಾಮೇವ ಕೇವಲಂ ಕಲೌ ನಾಸ್ತೇವ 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 ಗತಿರ್ ಅನ್ಯತಾ. ಪಂಡ ಈ ಕಲಿಯುಗಟ್ ಹರಿನಾಮ ಸ್ಮರಣೆ ಬುಡ್ದು ಬೇತೆ ಒವ್ಲ ಸಾದಿ ಇಜ್ಜಿಗೆ. ಗತಿ ಇಲ್ಲ ಗತಿ ಇಲ್ಲ ಗತಿ ಇಲ್ಲ ಪಂಡೆದು ಮೂಜಿ ಸಲ ಪನೊಂದು. ಸೊ ಕಲಿಯುಗಟ್ ನಮ್ಮ ಹರೇ ಕೃಷ್ಣ ಮಹಾಮಂತ್ರನ ಪನೋಡು ಆಪುಂಡೆ. ಸೊ ಇನ್ನಿತ ವ್ಲಾಗ್ ನಾನು ಇಟಕ್ಕೆ ಮುಗಿತೊಂದುಲ್ಲೆ, ನೆಕ್ಸ್ಟ್ ವ್ಲಾಗಡೆ ಕೂಡ ತಿಕ್ಕುವೆ. ಅಂಚನೆ ನಿಕ್ಲೆಗ್ ಭಗವದ್ಗೀತೆ ಕ್ಲಾಸ್ಗೆ ಸೇರ ಇಷ್ಟ ಐತೆನ ಪ್ಲೀಸ್ ಕಿರ್ತಿ ಲಿಂಕ್ ಕೊರ್ದಿಪ್ಪೆ, ಇಜ್ಜಿನ ಎಂಕ ಕಮೆಂಟ್ ಮಲ್ತ ಪನ್ಲೆ ಅನ್ನಿಕ್ಲೆಗ್ ಲಿಂಕನ್ನು ಕಟ್ಬಿಡುವೆ. ಅಂಚನೆ ವಾಟ್ಸಪ್ ಗ್ರೂಪ್ ಉಂಡು, ಐಕ್ಲ ಜಾಯ್ನ್ ಆವೊಲಿ, ಆ ಲಿಂಕ್ನ್ಲೆ ಅಂತಿರ್ತೆ ಡಿಸ್ಕ್ರಿಪ್ಷನ್ ಬಾಕ್ಸ್ ಕೊರ್ದಿಪ್ಪೆ. ಅಂಚನೆ ಇನ್ನಿತ ವ್ಲಾಗ್ ಇಷ್ಟ ಆಂಡ ಲೈಕ್ ಮನ್ಪುಲೆ, ಅಂಚನೆ ಶೇರ್ ಮನ್ಪುಲೆ. ಏರೆಗ್ ಪೂರ ನಂತುರು ಇಸ್ಕಾನ್ ಟೆಂಪಲ್ಗೆ ಪಾರೆ ಆಪುಂಡು ದಯದೀದು ಕೊರ ಪೋದು ಬಲೆ. ಹರೇ ಕೃಷ್ಣ ಹರಿ ಬೋಲ್. ಮಾತೆರೆಗ್ಲ ಮಾತೆರ್ಲ ಖುಷಿ ಆದಿಪ್ಲೆ, ಮಾತೆರೆಲ್ಲ ಖುಷಿ ದಿವನ್ಲೆ. ಜೈ ರಾಧೆ ಕೃಷ್ಣ. ಹರೇ ಕೃಷ್ಣ ಹರೇ ಕೃಷ್ಣ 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 ಹರೇ ಹರೇ, ಹರೇ ರಾಮ ಹರೇ ರಾಮ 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 ಹರೇ ಹರೇ, ಹರೇ ಕೃಷ್ಣ ಹರೇ ಕೃಷ್ಣ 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 ಹರೇ ಹರೇ, ಹರೇ ರಾಮ. ತುಳುಟು ಅರ್ಥ ಮಲ್ತೊಂಡ್ರೆ ಮುಲ್ಪ ಕೊರ್ತಿನ ನಂಬರ್ಗ್ ನಿಕಲ್ನ ಪುದರ್ನ್ ವಾಟ್ಸಪ್ ಮಲ್ಪುಲೆ. ಹರೇ ಕೃಷ್ಣ. ಕೃಷ್ಣ ಕೃಷ್ಣ ಮುರಿ ಕೃಷ್ಣ ಕೃಷ್ಣ ಮುರಿ.